ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ಪುನರ್ದಾವ್ರ ನೈಟ್ ಕರ್ಫ್ಯೂ ಬೊಕ್ಕ ವಾರ ಅಕೇರಿದ ಕರ್ಫ್ಯೂಲಿಡು ಕೆಲವು ಕಠಿಣ ನಿಯಮ ಜಾರಿ. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿ ರಾಜೇಂದ್ರ ಆದೇಶ. ಒಡಿಪೋ ಜಿಲ್ಲೆಡು ಕೊರೋನಾ ಕಮ್ಮಿಯಾಯಿ ನಿರ್ದಾವ್ರ ಶಾಲಾ ಕಾಲೇಜ್ ಸುರು. ಮುಖ್ಯಮಂತ್ರಿಲಿನ ಜಂಟಿ ಕಾರ್ಯಂತಿರಾದು ವರ್ಗಾಯಿನ ಜಿಲ್ಲಾಧಿಕಾರಿ ಜಿ ಜಗದೀಶರೆಗ್ ಕಡಪುರದ ಕೊರ್ಪುನ ಲೇಸು. ಅಟಿಲ ಗ್ಯಾಸ್ ಸಿಲಿಂಡರ್ ಬೆಲೆ ₹25 ಏರ್ತೆ. ಆಗಸ್ಟ್ 18 ಬೊಕ್ಕ 13 ದಿನ ತೌಲೈ ಕೂಡ ಏರಾಯಿನ ಕೇಂದ್ರ ಸರ್ಕಾರ. ಜನಸಾಮಾನ್ಯರ ಕಂಗಾಲ್. ಕುಡ್ಲ ಹತ್ತವರದ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ ನಿಲೆಟ್ಟು ನೂತ 12ನೇ ವರ್ಷದ ಹತ್ತವರ ಮಸರುಡಿಕೆ ಉಚ್ಚಯ. ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಸಂಪ್ರದಾಯದ ಆಚರಣೆ. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದಾವ್ರ ರಾತ್ರಿ ಕರ್ಫ್ಯೂ ವಾರದ ಆಕೇರಿ ಕರ್ಫ್ಯೂಡು ಕೆಲವು ಕಠಿಣ ನಿಯಮಗಳನ್ನು ಜಾರಿ ಮಲ್ತದು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿ ರಾಜೇಂದ್ರ ಆದೇಶ ಕೊಡ್ತಿರೋ ಕೊರೋನಾ ಮಾರ್ಗಸೂಚಿಲೆಡು ಬದಲಾವಣೆ ಆತಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದಾವ್ರ ರಾತ್ರಿ ಕರ್ಫ್ಯೂ ವಾರ ಹಾಕಿರಿದ ಕರ್ಫ್ಯೂಲೆಡು ಕೆಲವು ತಡೆಪಿಲಿನ ಜಾರಿ ಮಲ್ತದು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿ ರಾಜೇಂದ್ರ ಹೆಚ್ಚು ಕಮ್ಮಿದ ಮಾರ್ಗಸೂಚಿನ ಗೊತ್ತು ಮಲ್ತದೇರ. ಜಿಲ್ಲೆಡು ಒರ್ಮೆಡು ರಾತ್ರಿ ಒರ್ಮೆಡ್ದು ಕಾಂಡೆ ಐನು ಮುಟ್ಟ ರಾತ್ರಿ ಕರ್ಫ್ಯೂ ಜಾರಿಡುಪ್ಪುಂಡು. ವಾರ ಹಾಕಿರಿದ ಕರ್ಫ್ಯೂ ಶುಕ್ರವಾರ ರಾತ್ರಿ ಒರ್ಮೆಡ್ದು ಸೋಮವಾರ ಕಾಂಡೆ ಐನು ಮುಟ್ಟ ಜಾರಿಡುಪ್ಪುಂಡು. ಈ ಪೊರ್ತುಡು ವಿದ್ಯಾರ್ಥಿಗಳಿಗೆ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆ ಪಿದಡ್ಪಾಯಿನಂಚ ಚಾಲುಡುಪ್ಪುನ ಕೋವಿಡ್-19 ಮಾರ್ಗಸೂಚಿಲೆಗ್ ಸರಿಯಾದ ಪರೀಕ್ಷೆಗೆ ಹಾಜರಾಯರೆ ಒಪ್ಪಿಗೆ ಕೊಡ್ತುಂಡು. ಪರೀಕ್ಷೆದ ಹಾಲ್ ಟಿಕೆಟ್ ಅಧಿಕೃತವಾದ ವಿದ್ಯಾರ್ಥಿಗಳಿಗೆ ಪೋಯರೆ ಬರಿಯರೆ ಪಾಸ್ ಲೆಕ್ಕೊಗದೆ ತೊಂದುಂಡು. ವಾರ ಹಾಕಿರಿದ ಕರ್ಫ್ಯೂಡು ಪೇರ್ದ ಅಂಗಡಿಲೆಗ್ ಕಾಂಡೆ ಆಜೆಡ್ದು ರಾತ್ರಿ ಎನ್ಮ ಮುಟ್ಟ ಒಪ್ಪಿಗೆ ಕೊಡ್ತುಂಡು. ಮದ್ನೆ ಬೊಕ್ಕ ಬೇತೆ ಕಾರ್ಯುಲಿನ 50 ಜನತ ಮಿತಿ ತೌಲಾಯಿ ಸ್ಥಳೀಯ ಆಡಳಿತ ಸಂಸ್ಥೆಲೆಡ್ದು ಒಪ್ಪಿಗೆ ದೆತ್ತೊಂದು ನಡಪಾಯರೆ ಅವಕಾಶ ಕೊಡ್ತಿರೋ. ಸ್ಥಳೀಯ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಬೊಕ್ಕ ಕಂದಾಯ ಅಧಿಕಾರಿಲು ಲೇಸುದಡೆಪೋದು ಕೋವಿಡ್ ನಿಯಮ ಮೀರಂದಿನಂಚ ತೂವನೋಡು. ಕೇರಳ ರಾಜ್ಯಡು ಬರವು ಕಲ್ಪೆರೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರ್ಪುನಕ್ಲೆಗ್ 72 ಗಂಟೆ ದುಲೈ RT-PCR ನೆಗೆಟಿವ್ ವರದಿ ಇತ್ತಂಡ ಜಿಲ್ಲೆಗೆ ಬರೋಲಿ. ಅಕ್ಲಿನು 7 ದಿನ ಕಡ್ಡಾಯ ಕ್ವಾರಂಟೈನ್ ಹಿಡಿದು 5 ಬೊಕ್ಕ RT-PCR ಪರೀಕ್ಷೆ ಮಲ್ಪುಂಡು. ಈ ಮಾರ್ಗಸೂಚಿ ಕೇರಳುಡ್ದು ಜಿಲ್ಲೆಗೆ ಬೇಲೆಗೆ ಬರ್ಪುನ ಅತ್ತಂಡ ಬೇತೆ ವಿಷಯಡು ಬತ್ತಂಡಲ ಲಗಾವಾಪುಂಡು. ಅಂಚಿನ ಪ್ರತಿಯೊರಿಯಡಲ RT-PCR ನೆಗೆಟಿವ್ ಉಂಡುಂದು ನಿಘಂಟು ಮಲ್ತೊನ್ನವು ಅವ್ವವು ಸಂಸ್ಥೆಲಿನ ಜವಾಬ್ದಾರಿ ಆದುಂಡು. ಒಡಿಪೋ ಜಿಲ್ಲೆಡು ಬುಧವಾರ ದಿಂಚಿ ಶಾಲಾ ಕಾಲೇಜುಲು ಶುರುವಾತಂಡು. ಜಿಲ್ಲೆಡು ಕೊರೋನಾ ಪಾಸಿಟಿವಿಟಿ ರೇಟ್ ಕಮ್ಮಿಯಾಯಿ ನೀಡಿದಾವ್ರ ವ್ಯಾಕ್ಸಿನ್ ದೆತ್ತೊನ್ನ ಇಲ್ಲದಕ್ಲಿನ ಜೋಕ್ಲೆಗ್ ಮಾತ್ರ ಶಾಲೆಗೆ ಪೋಯರೆ ಅವಕಾಶನು ಒಡಿಪೋ ಜಿಲ್ಲಾಡಳಿತ ಒದಗಾತಂಡು. ಒಡಿಪೋ ಜಿಲ್ಲೆಡು ಬುಧವಾರದ್ದು ಶಾಲಾ ಕಾಲೇಜು ಶುರುವಾತಂಡು. ಒರ್ಮನೆ ಕ್ಲಾಸ್ ಹಿಡಿದು 16 ಮುಟ್ಟದ ಕ್ಲಾಸುಲು ಶುರುವಾತಂಡು. ಈ ದುಂಬುರ ಆಗಸ್ಟ್ 23 ಕ್ಲಾಸ್ ಶುರುವಾದಿತ್ತ. ಅಂಡ ಜಿಲ್ಲೆಡು ಪಾಸಿಟಿವ್ ರೇಟ್ ಹೆಚ್ಚೈತಿ ನೀಡಿದವ್ರ ಕ್ಲಾಸ್ನೇ ಉಂತಾದೆರೋ. ಇತ್ತೆ ಕೊರೋನಾ ಪಾಸಿಟಿವಿಟಿ ರೇಟ್ ಕಮ್ಮಿ ಆತಂಡು. ಅಂಚದ್ ಶಾಲಾ ಕಾಲೇಜು ಶುರು ಮಲ್ಪರೆ ಒಡಿಪು ಜಿಲ್ಲಾಡಳಿತ ಸೂಚನೆ ಕೊಡ್ತುಂಡು. ಕ್ಲಾಸ್ಡು ಜೋಕುಲು ಮಾಸ್ಕ್ ಪಾಡ್ದು ಬೆಂಚಿಲೆಡು ಇರ್ವೇರ್ನಂಚ ಕುಲ್ಲುದು ಪಾಠ ಕೇನೊಂದುಲ್ಲೆರೋ. ವ್ಯಾಕ್ಸಿನ್ ದೆತ್ತೊನ್ನ ಇಲ್ಲದಕ್ಲಿನ ಜೋಕ್ಲಿಗೆ ಮಾತ್ರ ಶಾಲೆಗೆ ಪೊಗ್ಗೆರೆ ಜಿಲ್ಲಾಡಳಿತ ಅವಕಾಶ ಮಲ್ತು ಕೊಡ್ತುಂಡು. ಕಡಬ ತಾಲೂಕುದ ಅಲಂಕಾರ ಕೈತಲು ಪೊಲೀಸರು ವ್ಯಕ್ತಿವರಿಯನ ಕಾಲರ್ ಪತ್ತದು ಬೊಟ್ಚಾಂದಿನ ಶಬ್ದಲೆಡು ಕುಚ್ಚನೆ ಮಲ್ತದೆರೆಂದು ದೂರ್ದು ಊರ್ದಕಲು ಕಡಬ ಪೊಲೀಸರಿನ ಮಿತ್ತು ಏವ್ರತೋ ಜೈನ ಸಂಗತಿ ನಡೆತಿದ್ದ. ಈ ಪೊರ್ತುಡು ಆ ವ್ಯಕ್ತಿನ ಜೋಕುಲು ಒಟ್ಟಿಗಿತ್ತೆರ. ಪೊಲೀಸರು ತನಿಖೆ ನಡಪ ಒಂದು ಪುನಗ ಆ ವ್ಯಕ್ತಿ ಮಾಸ್ಕ್ ಪಾಡಂದೆ ಬೈತೆರು ತಡೆತದು ಉಂತಾದ ದೀನಗ ಗಲಾಟೆ ನಡೆತದನೆಂದು ಸ್ಟೇಷನ್ ಅಧಿಕಾರಿ ರುಕ್ಮಾ ನಾಯಕ್ ಪಂತೆರ. ಕಡಬ ತಾಲೂಕುದ ಅಲಂಕಾರ ಕೈತಲು ಪೊಲೀಸರು ವ್ಯಕ್ತಿವರಿಯನು ಜೋಕ್ಲೆನ ಎದುರುಡೆ ಕಾಲರ್ಡ್ ಪತ್ತದು ಬೊಡ್ಚಾಂದಿ ಶಬ್ದಲೆಡು ಕುಚ್ಚನೆ ಮಲ್ದೆರಂದು ದೂರ್ದು ಊರ್ದಕಲು ಕಡಬ ಪೊಲೀಸರಿಡ ಈವ್ರತೋ ಜೈನ ಸಂಗತಿ ನಡೆತದುಂಡು. ಸುಬ್ರಹ್ಮಣ್ಯ ರಾಜ್ಯಮಾರ್ಗದ ಅಲಂಕಾರ ಪೇಂಟೆ ಕೈತಲು ಪೊಲೀಸರು ಗಾಡಿಲಿನ ತನಿಖೆ ಮಲ್ತೊಂದಿತ್ತೆರೋ. ಈ ಪೊರ್ತುಡು ತನ್ನ ಜೋಕ್ಲೆನ ಒಟ್ಟುಗೂ ವ್ಯಕ್ತಿವರಿ ಆ ಸಾದಿಡು ಬೈದೆರೋ. ಜೋಕ್ಲೆಡ ಮಾಸ್ಕ್ ಇಜ್ಜಾಂಡ್ಗೆ ಕಡಬ ಪೊಲೀಸರು ಅಕ್ಲಿನ ತಡೆತದು ಆಂಜೋನ ಕಾಲರ್ಡ್ ಪತ್ತದು ಜೋಕ್ಲಿನ ಎದುರುಡೆ ಬೊಡ್ಚಾಂದಿನ ನಿರ್ತಿರಂದು ದೂರ್ದೆರೋ.
ಜಾಗೆಡ್ ಗಲಾಟೆ ಆಪುನೇನು ತೂಯಿನ ಊರ್ದಕಲು ಪೊಲೀಸರ ಮಿತ್ತು ಏವ್ರ ತೋಜಾದಿರ ಈ ಬಗೆಟ್ ಮಾಧ್ಯಮದೊಟ್ಟುಗು ಕಡಬ ಸ್ಟೇಷನ್ ಅಧಿಕಾರಿ ರುಕ್ಮಾ ನಾಯಕ್ ಎಂಕಲು ಗಾಡಿಲಿನ ತನಿಖೆ ಮಲ್ಪನಗ ಜೋಕ್ಲಿನ ಒಟ್ಟುಗು ಬತ್ತಿನ ವ್ಯಕ್ತಿ ಮಾಸ್ಕ್ ಪಾಡ್ದಿಜ್ಜಾಂಡ್ ಆತ ಗಂಗಸರ ಪರ್ತಿನ ಅನುಮಾನ ಇತ್ತಂಡು ಅಂಚಾದ ಪರೀಕ್ಷೆ ಮಲ್ಪರೆ ಇಲಾಖೆದ ಗಾಡಿಡ್ ಕುಲ್ಲರೆ ಸೂಚನೆ ಕೊಡ್ತೆ ಅಂಡ ಆ ವ್ಯಕ್ತಿ ಜಾಗಿಡ್ ಗಲಾಟೆ ಮಲ್ಪರೆ ಸುರು ಮಲ್ಪನಗ ಜೋಕ್ಲಿನ ತೂದು ಮನುಷ್ಯತ್ವದ ದಿಟ್ಟಿಡು ಜಾಗ್ರತೆ ಪಂಡಿದು ದಂಡ ಪಾಡ್ದು ಕಡಪುಡ್ದ ಬೊರ್ಚಾಂದಿ ಶಬ್ದ ಗಡಸದ್ ಜಾಂದ್ ಆರು ಮಾಹಿತಿ ಕೊರಿಯರೋ ಸಡನ್ಲಿ ಒಡಿಪು ಜಿಲ್ಲೆ ಗಡಿ ಜಿಲ್ಲೆಲಿನ ಸಾಲುಗು ಸೇರುಜಿ ಅಂಚಾದು ಜಿಲ್ಲೆನು ವೀಕೆಂಡ್ ಕರ್ಫ್ಯೂ ಹಿಡಿದು ಪಿದೈದಿ ಓಡೊಂದು ಶಾಸಕರು ರಘುಪತಿ ಭಟ್ ಸರ್ಕಾರಗೂ ಒತ್ತಾಯ ಮಲ್ತದೇರ ಆರ್ಯ ಬಗೆಟ್ ಒಡಿಪುಡು ಅಭಿಪ್ರಾಯ ತೆರಿಪಾದು ಪಾತೆರಿಯರ ಒಡಿಪು ಜಿಲ್ಲೆ ಗಡಿ ಜಿಲ್ಲೆಲಿನ ಸಾಲುಗು ಸೇರುಜಿ ಒಡಿಪು ಜಿಲ್ಲೆನು ವೀಕೆಂಡ್ ಕರ್ಫ್ಯೂ ಹಿಡಿದು ಪಿದೈದಿ ಓಡೊಂದು ಶಾಸಕರು ರಘುಪತಿ ಭಟ್ ಪಂತೆರ ಒಡಿಪುಡು ಆರಿ ಈ ಬಗೆಟ್ ಪಾತೆರ್ದು ಜಿಲ್ಲೆಡು ಪಾಸಿಟಿವಿಟಿ ರೇಟ್ ಕಮ್ಮಿ ಉಂಡು ಒಂಜ ಐನೇಕ ಜೈದನ ಜಿಲ್ಲೆದ ಜನ ಕಟ್ಟುನಿಟ್ಟಿಡು ಕೋವಿಡ್ ನಿಯಮ ಪಾಲನೆ ಮಲ್ತೊಂದುಲ್ಲೆರ ದಿನಕ್ಕೂ 10,000 ಕೋವಿಡ್ ಟೆಸ್ಟ್ ಮಲ್ತೊಂದುಂಡು ಕರ್ಫ್ಯೂ ಪಾಡಿಂಡ ಬೇರೆ ದಕ್ಲಿಗೂ ಕೂಡ ಸಮಸ್ಯೆ ಆಪುಂಡು ಈ ಬಗೆಟ್ ತಾನು ಸರ್ಕಾರದ ಒಟ್ಟುಗೂ ಚರ್ಚೆ ಮಲ್ಪುವೆ ಮಂತ್ರಿ ಸುನಿಲ್ ಕುಮಾರ್ನ ಒಟ್ಟುಗೂ ಚರ್ಚೆ ನಡಪಾದೆ ಆರು ಎನ್ನ ಅಭಿಪ್ರಾಯ ಒತ್ತೊಂದೆರಂದು ರಘುಪತಿ ಭಟ್ ಪಂಡೆರ ಸಾರ್ವಜನಿಕ ಗಣೇಶೋತ್ಸವ ಬಗೆಟ್ ಅರ್ಪಾತಿರ್ದು ಕರಿನ ವರ್ಷಲ ಗಡ್ದು ದಾಂತೆ ಆಚರಣೆ ಮಲ್ತದ ಕೋವಿಡ್ ಪೊರ್ತುಡು ಮೆರವಣಿಗೆ ಬೈಕುನ ಸರಿಯತ್ತು ಶಾಸ್ತ್ರ ಪ್ರಕಾರ ಗಣಪತಿ ಮೂರ್ತಿ ದೀದು ಪೂಜೆ ನಡಪಾಯರೆ ಅವಕಾಶ ಉಂಡು ಗಣೇಶೋತ್ಸವಗೂ ಒಪ್ಪಿಗೆ ತಿಕ್ಕುನ ವಿಶ್ವಾಸ ಎಂಕು ಉಂಡು ರಘುಪತಿ ಭಟ್ ಪಂಡೆರ ವೀಕೆಂಡ್ ಲಾಕ್ಡೌನು ಅಂತ ನಿನ್ನೆ ಸಂಜೆ ನಮಗೆ ಮಾಹಿತಿ ಬಂತು. ನಾವೀಗ ಭಾಳ ಪಾಸಿಟಿವ್ ರೇಟ್ ಭಾಳ ಕಡಿಮೆ ಬಂದಿದ್ದೇವೆ, 1.5% ಪಾಸಿಟಿವ್ ರೇಟಿಗೆ ಬಂದಿದ್ದೇವೆ. ನಾವು ಭಾಳ ಸ್ಟ್ರಿಕ್ಟಾಗಿ ಕೋವಿಡ್ ನಿಯಮಾವಳಿಯನ್ನು ಪಾಲಿಸ್ತಾ ಇದ್ದೇವೆ. ನಾವು ಹೈಯೆಸ್ಟ್ ಇದನ್ನು ಮಾಡ್ತಾಯಿದ್ದೇವೆ, ಯಾವುದು ಟೆಸ್ಟಿಂಗ್ ರೇಟ್ ನಮ್ಮದು ಜಾಸ್ತಿ ಇದೆ. ದಿವಸಕ್ಕೆ 4,000ದಷ್ಟು ನಾವು ಟೆಸ್ಟಿಂಗ್ ಮಾಡ್ತಾಯಿದ್ದೇವೆ. ಸೊ ಹಾಗಾಗಿ ಈಗ ವೀಕೆಂಡ್ ಕರ್ಫ್ಯೂ ಗಡಿ ಜಿಲ್ಲೆಗಳು ಅಂತ ಹೇಳೋ ಕಾರಣಕ್ಕೋಸ್ಕರ ಬೇರೆ ಜಿಲ್ಲೆಗೆ ಕೊಟ್ಟಿದ್ದಾರೆ. ಉಡುಪಿ ಜಿಲ್ಲೆ ಗಡಿ ಜಿಲ್ಲೆ ಅಲ್ಲ, ಮಂಗಳೂರು ಗಡಿ ಜಿಲ್ಲೆ. ನಮ್ಮ ಸುತ್ತಮುತ್ತ ಇರೋದು ನಮಗೆ ನಮ್ಮ ರಾಜ್ಯದ್ದೇ ಗಡಿ ಜಿಲ್ಲೆಗಳು. ಸೊ ಹಾಗಾಗಿ ಉಡುಪಿ ಜಿಲ್ಲೆಯನ್ನು ನಮ್ಮ ವೀಕೆಂಡ್ ಕರ್ಫ್ಯೂಯಿಂದ ಹೊರಗೆ ತರಬೇಕು ಅಂತ ನಾನು ಸರ್ಕಾರದಲ್ಲಿ ಆಗ್ರಹಿಸ್ತೇನೆ. ಯಾಕಂದರೆ ವೀಕೆಂಡ್ ಕರ್ಫ್ಯೂ ಬಂದರೆ ಇನ್ನಷ್ಟು ಜನರಿಗೆ ಸಮಸ್ಯೆ ಆಗ್ತದೆ. ಯಾರು ವ್ಯಾಪಾರಸ್ಥರು ಶುರುವಿಗೆ ತುಂಬ ಕಷ್ಟದಲ್ಲಿ ಬಂದಿದ್ದಾರೆ. ಈಗ ವೀಕೆಂಡ್ ಕರ್ಫ್ಯೂ ಬಂದರೆ ಅವರಿಗೆ ಮತ್ತೆ ಪುನಃ ಚೇತರಿಸ್ಕೊಳ್ಳೋದು ಕಷ್ಟ ಆಗ್ತಾಯಿದೆ. ನಾನು ಇವತ್ತು ಬೆಳಿಗ್ಗೆ ನಮ್ಮ ಸಚಿವರಾದಂಥ ಸುನೀಲ್ ಕುಮಾರ್ ಅವರಿಗೂ ಮಾತಾಡಿದ್ದೇನೆ. ಅವರ ನಿಲುವು ನಮ್ಮದು ಸೇಮ್ ನಿಲುವಾಗಿದೆ. ಅವರು ಅದೇ ಇದೆ, ನಮಗೆ ವೀಕೆಂಡ್ ಕರ್ಫ್ಯೂ ಅವಶ್ಯಕತೆ ಇಲ್ಲ ಅಂತ ಅವರದ್ದು ಭಾವನೆ ಇದೆ. ಅವರು ಇವತ್ತು ಬೆಂಗಳೂರಲ್ಲಿದ್ದಾರೆ. ಅವರು ಅಲ್ಲಿ ಸರ್ಕಾರದಲ್ಲಿ ಮಾತಾಡಿ, ಅದು ರೆವಿನ್ಯೂ ಮಿನಿಸ್ಟರ್, ಆರೋಗ್ಯ ಸಚಿವರ ಹತ್ರ ಮಾತಾಡಿ ಅದನ್ನು ವಿಡ್ರಾಗೆ ಪ್ರಯತ್ನಿಸ್ತೇನೆ ಅಂತ ಹೇಳಿದ್ದಾರೆ. ನಾಳೆ ನಾನು ಬೆಂಗಳೂರಿಗೆ ಹೋಗ್ತಾ ಇದ್ದೇನೆ, ಅಲ್ಲಿ ನನ್ನ ಪ್ರಯತ್ನ ಮಾಡ್ತೇನೆ. ನನ್ನದು ಸ್ಪಷ್ಟವಾದ ನಿಲುವು ಈಗ ವೀಕೆಂಡ್ ಕರ್ಫ್ಯೂ ಈ ಸಂದರ್ಭದಲ್ಲಿ ಬೇಡ. ಗಣೇಶೋತ್ಸವವನ್ನು ಕಳೆದ ವರ್ಷವೂ ಆಚರಣೆ ಮಾಡಿದೆ, ಆದರೆ ವಿಜೃಂಭಣೆಯಿಂದ ಇಲ್ಲ, ಮೆರವಣಿಗೆ ಇಲ್ಲ. ಯಾಕಂದರೆ ನೋಡಿ, ಈ ಸಂದರ್ಭದಲ್ಲಿ ನಾವು ಮೆರವಣಿಗೆ ಇದು ಮಾಡೋದು ಅಪೇಕ್ಷೆ ಮಾಡೋದು ತಪ್ಪು. ಆದರೆ ಶಾಸ್ತ್ರೋಕ್ತವಾಗಿ ಗಣೇಶನನ್ನು ಇಟ್ಟು ಪೂಜೆ ಮಾಡುವಂಥದ್ದಕ್ಕೆ ಅನುಮತಿ ಖಂಡಿತವಾಗಿ ಸರ್ಕಾರ ಸಿಗ್ತದೆ. ಈಗಾಗಲೇ ನಾವು ಮೊನ್ನೆ ಮುಖ್ಯಮಂತ್ರಿಗಳು ಬಂದಾಗಲೂ ಇಲ್ಲಿ ವಿನಂತಿ ಮಾಡ್ಕೊಂಡಿದ್ದೇವೆ. ಅವರು ಸಮಯಾವಕಾಶ ಅಂದರೆ ದಲ್ಲಿ ಮಾಡುವ ಅಂತ ಹೇಳಿದ್ದಾರೆ. ನನಗೆ ವಿಶ್ವಾಸ ಇದೆ, ಸರ್ಕಾರ ಗಣೇಶೋತ್ಸವಕ್ಕೆ ಯಾವುದೇ ಮೆರವಣಿಗೆ, ಆಚರಣೆ, ಕಾರ್ಯಕ್ರಮಗಳು ಇಲ್ಲದಿದ್ದಂಥ ರೀತಿಯಲ್ಲಿ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಖಂಡಿತವಾಗಿ ಅವಕಾಶ ಕೊಡ್ತದೆ. ಬಂಟ್ವಾಳ ತಾಲೂಕು ಬಡಗ ಕಜಕಾರ ಗ್ರಾಮದ ಪಾಂಡವೆರೆಕಲ್ಲು ಊರದ ಉಸ್ಮಾನ್ ಪನ್ಪನರ್ನ ಮಗೆ ಆಸಿದೆರೆಗು ಉಚ್ಚು ತುಚಿದು ಜೀವ ಕಳೆ ಹೊಂದಿರೋ ಅಂಗಾರೆ ವಾಮದ ಪದವುಗೂ ಬೇಲೆಗೆ ಪೋದಿಪ್ಪುನಗ ಇಸತ ಉಚ್ಚು ತುಚಿದಂಡು ಆಸಿದೆರೆಗು 25 ವರ್ಷ ಪ್ರಾಯಾದಿತ್ತನು. ಬಂಟ್ವಾಳ ತಾಲೂಕು ಬಡಗ ಕಜಕಾರ ಗ್ರಾಮ ಪಾಂಡವೆರೆಕಲ್ಲದ ಉಸ್ಮಾನ್ ಪನ್ಪನರ್ನ ಮಗೆ ಆಸೀದ್ ಉಚ್ಚು ತುಚಿದು ತೀರಿಯರು ಅರೆಗು 25 ವರ್ಷ ಪ್ರಾಯಾತಂಡು. ಆಸೀದ್ ಅಂಗಾರೆ ವಾಮದ ಪದವುಗೂ ಬೇಲೆಗೆ ಪೋದುಪುನಗ ಅವಳು ಇಸತ್ತ ಉಚ್ಚು ತುಚಿದಂಡು ಅರೆನು ಆಸ್ಪತ್ರೆಗೂ ಕೊನುಂಡಲ ಮರ್ದ ಪಲಿಪಂದೆ ಆಸೀದ್ ತೀರ್ದೇರು.
ಉಡುಪಿ ಜಿಲ್ಲಾಧಿಕಾರಿಯಾದ ಎಡ್ಡೆ ಪುದರ್ ಪಡೆದಿತ್ತಿನ ಜಿ ಜಗದೀಶ್ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯರ್ನ ಜಂಟಿ ಕಾರ್ಯಂತೆ ರಾತ್ತೆರ ವರ್ಗಾಯನಾರೆಗ್ ಕಡಪುಡ್ದು ಕೊರ್ಪುನ ಮರ್ಯಾದೆ ಲೇಸ್ ಜಿಲ್ಲಾಧಿಕಾರಿ ಆಫೀಸ್ ಬಾಂಗನೋಡು ನಡೆತಂಡ ಉಡುಪಿ ಜಿಲ್ಲಾಧಿಕಾರಿಯಾದ ಎಡ್ಡೆ ಪುದರ್ ಇತ್ತಿನ ಜಿ ಜಗದೀಶರಿಗೆ ವರ್ಗಾತಂಡ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿಯರ್ನ ಜಂಟಿ ಕಾರ್ಯಂತರಾದ ಪೋಪನ ಜಗದೀಶರನ್ನು ಕಡಪುಡ್ದು ಕೊರ್ಪುನ ಕಾರ್ಯಕ್ರಮ ಜಿಲ್ಲಾಧಿಕಾರಿ ಆಫೀಸ್ದ ಅಟಲ್ ಬಿಹಾರಿ ವಾಜಪೇಯಿ ಸಭಾಂಗಣೋಡು ನಡೆತಂಡ ಶಾಸಕರು ಜನಪ್ರತಿನಿಧಿಗಳು ಜಿಲ್ಲಾ ಮಟ್ಟದ ಅಧಿಕಾರಿಗಳು ಪಾಲ್ಗೊಂಡಿರು 2 ವರ್ಷ ಅಧಿಕಾರೊಡಿತ್ತಿನ ಜಗದೀಶ್ ಕೊರೋನಾ ಸೀಕದ ಪೊರ್ತುಡು ಜನ ದೋಸ್ತಿಯಾದ ಕರ್ತವ್ಯ ಮಲ್ತಿನೇನು ಈ ಪೊರ್ತುಡು ಮಾತಿರ್ಲಾ ಪುಗಾರಿಯರು ಅಟಿಲ ಗ್ಯಾಸ್ ಸಿಲಿಂಡರ್ ಬೆಲೆ ₹25 ಏರ್ದಿಂಡು 14.2 ಕಿಲೋ ಸಿಲಿಂಡರ್ ಬೆಲೆ ಇತ್ತ ₹885 ಆತಂಡು ಆಗಸ್ಟ್ 15 ಒರ ಬೆಲೆ ಏರಾದಿತ್ತೆರ 13 ದಿನ ತೊಲೈ ಕೂಡ ಏರ್ದಿಂಡು ಅಚ್ಚೇ ದಿನ ಆಯಗಾಂಧ ಪನ್ನೊಂದಿತ್ತಿನ ಪ್ರಧಾನಿ ನರೇಂದ್ರ ಮೋದಿ ಆಡಳಿತ ಯಂತ್ರ ಪತ್ತೊಂದು ತಿಂಗಳು ಮಾತಾ ಬೆಲೆ ಏರ ಒಂದು ಜನಸಾಮಾನ್ಯರಿಗೆ ಬೆಚ್ಚ ಮುಟ್ಟ ಹೊಂದುಲ್ಲೇರು ಈ ಬಗೆಟ್ಟು ಜನ ಕಂಗಾಲಾತಿರು ಅಟಿಲ್ ಗ್ಯಾಸ್ ಸಿಲಿಂಡರ್ ಬೆಲೆನು ಸೆಪ್ಟೆಂಬರ್ 1 ₹25 ಏರಾದಂಡು 14.2 ಕಿಲೋತ ಸಿಲಿಂಡರ್ ಬೆಲೆ ₹885 ಆತಂಡು ಕರಿನ ತಿಂಗಳು ಒಂದು ₹850 ಆದಿತ್ತಂಡು ತೈಲ ಕಂಪನಿಲು ದೇಶೀಯ ಅಟಿಲ್ ಗ್ಯಾಸ್ ಬೆಲೆನು ಬುಡಂದೆ ಮೂಜಿನ ತಿಂಗಳು ಏರಾದಂಡು ಕುಡ್ಲಡ್ 5 ಕಿಲೋ ನೀಲಿ ಸಿಲಿಂಡರ್ ಬೆಲೆ ₹513.50 ಆಂಡ ಕೆಂಪು ಸಿಲಿಂಡರ್ ಬೆಲೆ ಏರ್ದಜಿ ಆಗಸ್ಟ್ 15 ಬೆಲೆ ಏರ್ದಿತ್ತಂಡು ಇತ್ತೆ ಕುಡ ಬೆಲೆ ಏರ್ನಿಡ್ದಾವ್ರ ಸಾಮಾನ್ಯ ಜನಕ್ಕೂ ಕಂಗಾಲಾತಿರ ಅಚ್ಚೆ ನಾಯಗಾಂಧ ಪನ್ನೊಂದಿತ್ತಿನ ಪ್ರಧಾನಿ ಮೋದಿ ತಿಂಗಳುಗೊರ 2 ತಿಂಗಳುಗೊರ ಇಂಚ ಬಿಲೆ ಏರೊಂದೆ ಬೈದಿರ ನನ್ನೊಂಜಿ ಕಡಿಟ್ಟು ಪೆಟ್ರೋಲ್ ಬಿಲೆ ಲೀಟರ್ಗೂ ₹104 ಆತಂಡು ಡೀಸೆಲ್ ಬಿಲೆಲ್ಲ ಏರ್ದಂಡು ಕುಡ್ಲಾ ಹತ್ತಾವರದ ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯೋತ್ಸವ ಸಮಿತಿದ ನಿಲೆಟ್ ಅಂಗಾರೆ 112ನೇ ವರ್ಷದ ಹತ್ತಾವರ ಮಸರುಡಿಕೆ ಉಚ್ಚಯ ನಡೆತಂಡ ಸರ್ಕಾರದ ಕೊರೋನಾ ಮಾರ್ಗಸೂಚಿಲೆನು ಪಾಲನೆ ಮಲ್ತೊಂದು ಸಂಪ್ರದಾಯದಂಚ ಅರಸು ಮುಂಡಂತಾಯ ಸಾನುಡುಪುನ ಶ್ರೀಕೃಷ್ಣನ ಗುಡಿ ಹಿಡಿದು ಕೃಷ್ಣದೇವಿಯರ್ನ ಉಚ್ಚಯ ಮೂರ್ತಿನ ಉಮಾಮಹೇಶ್ವರ ದೇವಸ್ಥಾನಗೂ ಕೊನದು ಅಲ್ಪ ವಿಶೇಷ ಆರಾಧನೆ ಮಲ್ತದು ಹತ್ತಾವರ ಅರಸು ಮುಂಡಂತಾಯ ಕಟ್ಟೆಗೆ ಬತ್ತದು ಮಂಗಳ ಪೂಜೆ ಕರಿತೆರು ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತ್ಯೋತ್ಸವ ಸಮಿತಿ ಹತ್ತಾವರ ಕುಡ್ಲಾ ದೆತಾನಿಲೆಟ್ 112ನೇ ವರ್ಷದ ಹತ್ತಾವರ ಮಸರುಡಿಕೆ ಉಚ್ಚಯ ಅಂಗಾರೆ ಸರ್ಕಾರದ ಕೊರೋನಾ ಸೀಕದ ಮಾರ್ಗಸೂಚಿಯನ್ನು ಪಾಲನೆ ಮತ್ತೊಂದು ಸಂಪ್ರದಾಯ ಪ್ರಕಾರ ನಡೆತಿದ ಹತ್ತಾವರ ಅರಸು ಮುಂಡಂತಾಯ ದೈವಸ್ಥಾನುಡುಪುನ ಶ್ರೀಕೃಷ್ಣ ದೇವಿರ್ನ ಗುಡಿಟ್ಟು ಬಯ್ಯಗ್ ಶ್ರೀಕೃಷ್ಣನ ಮೂರ್ತಿಗೆ ಪೂಜೆ ಮಲ್ತಿರ ದೈವಸ್ಥಾನಗೂ ಸುತ್ತು ಬತ್ತದು ದೇವರನ್ನು ಕೈತಲ್ದ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಗೂ ಕೊನೊಯ್ಯರು ದೇವಸ್ಥಾನಡು ಕೃಷ್ಣನ ಮೂರ್ತಿಗೂ ವಿಶೇಷ ಪೂಜೆ ಓಕಳಿಗೊಬ್ಬದ ಸೇವೆ ಮಾತ ನಡಪಾಯಿರು ಅಕೀರಿಗೂ ಉಚ್ಚಯ ಮೂರ್ತಿನ ಅರಸು ಮುಂಡಂತಾಯ ಕಟ್ಟೆಗೂ ಕನತದು ಸಂಪ್ರದಾಯದ ಮಂಗಳ ಪೂಜೆ ಕರಿತಿರು ಕೊರೋನಾ ಮಾರ್ಗಸೂಚಿದಂಚ ಶೋಭಾಯಾತ್ರೆ ಇದ್ದಂದೆ ತಕ್ಕ ಮಟ್ಟದ ಕಾರ್ಯಕ್ರಮಡು ಹತ್ತವರದ 112ನೇ ವರ್ಷದ ಮೊಸರುಡಿಕೆ ಉಚ್ಚಯ ಮುಗಿತಲಾಡ್ ಶ್ರೀಕೃಷ್ಣ ಜಯಂತ್ಯೋತ್ಸವ ಸಮಿತಿದ ಗುರ್ಕಾರ್ಯರು ಎ ಸುರೇಶ್ ಬಾಬು ಕಾರ್ಯಂತಿರು ಶರತ್ ಕುಮಾರ್ ಒತ್ತು ಗುರ್ಕರ್ಲಾಯ್ನ ರಮೇಶ್ ಸುವರ್ಣ ಚಂದ್ರನಾಥ ಅತ್ತಾವರ ಟಿ ನಾರಾಯಣ ಡಾಕ್ಟರ್ ನಿತಿನ್ ಸುವರ್ಣ ಕೋಶಾಧಿಕಾರಿ ರವಿ ಸುವರ್ಣ ಬೊಕ್ಕ ಸರ್ವ ಸದಸ್ಯರು ಪಾಲ್ಗೊಂಡಿರು
ಸಮಿತಿದ ಪ್ರಧಾನ ಕಾರ್ಯಂತಿರು ಕ್ಷಿತಿ ಮಮ್ಲೂರ್ ಪಾತೇರ್ದು ಕಾರ್ಯಕ್ರಮದ ಬಗೆಟ್ಟು ಪೊಲಬು ಮಲ್ತು ಕೊರಿಯರು. ಸಾರ್ವಜನಿಕ ಶ್ರೀಕೃಷ್ಣ ಜಯಂತಿ ಉತ್ಸವ ಸಮಿತಿಯ 112ನೇ ವರ್ಷದ ಮೊಸರು ಕುಡಿಕೆ ಉತ್ಸವ ಸರ್ಕಾರದ ಆದೇಶದ ಮೇರೆಗೆ ನಾವು ಸಂಕ್ಷಿಪ್ತವಾಗಿ ಇಲಾಖೆಯ ಮಾರ್ಗದರ್ಶನಕ್ಕೆ ಅನುಸಾರವಾಗಿ ಈ ಒಂದು ಉತ್ಸವವನ್ನು ನಡೆಸಿದ್ದೇವೆ. ಸಾರ್ವಜನಿಕರು, ಸಂಘ ಸಂಸ್ಥೆಗಳು ವಿಶೇಷ ರೀತಿಯಲ್ಲಿ ನಮಗೆ ಸಹಕರಿಸಿದ್ದಾರೆ. ಸಾರಥ್ಯವನ್ನು ಉಮಾಮಹೇಶ್ವರ ಕ್ಷೇತ್ರದ ಎಲ್ಲ ಆಡಳಿತ ಮತ್ತು ಸಮಿತಿ ಸದಸ್ಯರು ವಹಿಸಿದ್ದಾರೆ. ಓಕಳಿ ತಂಡದ NV ಫ್ರೆಂಡ್ಸಿನ ನೇತೃತ್ವದಲ್ಲಿ ಓಕಳಿ ಕೆಲಸ ಆಗಿದೆ. ಹಾಗೆ ಸಹಕರಿಸಿದಂಥ ಎಲ್ಲ ಸಂಘ ಸಂಸ್ಥೆಗಳಿಗೆ ಸಾರ್ವಜನಿಕ ಶ್ರೀಕೃಷ್ಣ ಉತ್ಸವ ಜಯಂತಿ ಸಮಿತಿ ವಿಶೇಷವಾದ ಕೃತಜ್ಞತೆ ಸಲ್ಲಿಸಿದ ಇನ್ಸ್ಟಿಟ್ಯೂಟ್ ಆಫ್ ಚಾರ್ಟರ್ಡ್ ಅಕೌಂಟೆಂಟ್ಸ್ ಆಫ್ ಇಂಡಿಯಾ ICAIದ ವಿದ್ಯಾರ್ಥಿ ವಿಭಾಗ ಸಿಕಾಸ್ತಾನಿಲೆಟ್ ಸೆಪ್ಟೆಂಬರ್ 3 ಬೊಕ್ಕ 4 ಅನರ್ಘ್ಯ ರಾಷ್ಟ್ರೀಯ ಸಮ್ಮೇಳನ ದೀವೊಂದುಂಡು ಒಂದು ವರ್ಚುವಲ್ ಮಾಧ್ಯಮಡು ನಡಪುಂಡು ICAIದ ಕುಡ್ಲಾ ಶಾಖೆದ ಗುರುಕಾರ್ಯರು ಸುಬ್ರಹ್ಮಣ್ಯ ಕಾಮತ್ ಪಂತೆರ ಆರು ಬುಧವಾರ ಕುಡ್ಲಾಡು ಸುದ್ದಿಕೂಟೋಡು ವಿವರ ಕೊರಿಯರು. ಇನ್ಸ್ಟಿಟ್ಯೂಟ್ ಆಫ್ ಚಾರ್ಟರ್ಡ್ ಅಕೌಂಟೆಂಟ್ಸ್ ಆಫ್ ಇಂಡಿಯಾ ಕುಡ್ಲಾದ ಶಾಖೆದ ಗುರುಕಾರ್ಯರು ಕೆ ಸುಬ್ರಹ್ಮಣ್ಯ ಕಾಮತ್ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನುಡು ಸುದ್ದಿಕೂಟೋಡು ಪಾತಿರ್ದು ICAI ಕುಡ್ಲಾ ಶಾಖೆ ಆಗಸ್ಟ್ 15 ಸುವರ್ಣ ಮಹೋತ್ಸವ ನಡಪಾದು ಇತ್ತೆ ಸಂಘದ ವಿದ್ಯಾರ್ಥಿ ವಿಭಾಗ SICASA ವತಿರ್ದು ವಿದ್ಯಾರ್ಥಿಲಿನ ಬಿರ್ಸಾದಿಗೆಗ್ ಉಮೇದು ಕೊರಿಯರೆ ಸೆಪ್ಟೆಂಬರ್ 3 ಬೊಕ್ಕ 4 ಅನರ್ಘ್ಯ ರಾಷ್ಟ್ರೀಯ ಸಮ್ಮೇಳನ ದೀವೊಂದುಂದು ಪಂಡಿರ ICAIದ ಬೋರ್ಡ್ ಆಫ್ ಸ್ಟಡೀಸ್ ನಿರ್ವಹಣಾ ಘಟಕದ ಜೊತೆ ಸೇರಿಗೆಡ್ ನಡಪುನ ಈ ಸಮ್ಮೇಳನ ಕೊರೋನಾ ಕಾರಣ ವರ್ಚುವಲ್ ಆದ ನಡಪುಂಡು ಮಧ್ಯಾಹ್ನ ರಡ್ಡೆರ್ದು ಬಯ್ಯ ಆಜಿ ಮುಕ್ಕಾಲು ಮುಟ್ಟ ರಡ್ಡ ದಿನ ಕಾರ್ಯಕ್ರಮ ದೀವೊಂದುಂಡು ದೇಶದ ಬೇತೆ ಬೇತೆ ಕಡೆರ್ದು 1250 ವಿದ್ಯಾರ್ಥಿಲು ಪಾಲ್ದೆತೊನ್ಮೆರು 4 ತಾಂತ್ರಿಕ ವಿಚಾರ ಸಂಕಿರಣಡು ಎನ್ಮ ವಿದ್ಯಾರ್ಥಿಲು ವಿಚಾರ ದುಂಬುದೀಪೆರು ಸ್ಮಾಲ್ ಕೇಸ್ ದ CEO ವಸಂತ್ ಕಾಮತ್ ಬೋರ್ಡ್ ಆಫ್ ಸ್ಟಡೀಸ್ ದ ಗುರ್ಕಾರ್ಯರು ಜಾಯ್ ಚೈರಾ SIRC ಗುರ್ಕಾರ್ಯರು ಕೆ ಜಲಪತಿ ಉದಿಪನುಡು ಪಾಲ್ದೆತೊನ್ಮೆರೆಂದು ಸುಬ್ರಹ್ಮಣ್ಯ ಕಾಮತ್ ಪಂಡಿರು. Now presently we are hosting national conference for students and we expect more than 1200 number of students participate in this program and we host this on virtual platform, that is on Zoom, and we are coming up with the program by national conference by title Anarghya, the meaning invaluable or priceless. We also with that we come up with that title that is molding minds into priceless gems. ಯಾರು ಇಂಡಿಯಾವನ್ನು ಫಾರಿನ್ ಪ್ಲ್ಯಾಟ್ಫಾರ್ಮ್ಸಲ್ಲಿ ರೆಪ್ರೆಸೆಂಟ್ ಮಾಡಿದ್ದಾರೆ ಅವರು ಇಲ್ಲಿಗೆ ಬಂದು ವರ್ಚುವಲ್ ಮೋಡಲ್ಲಿ ನಮ್ಮ ಮಕ್ಕಳಿಗೆ ಮಾಹಿತಿ ಕೊಡ್ತಾರೆ ಆನ್ ವೆರಿ ಸ್ಪೆಷಲ್ ಟಾಪಿಕ್ಸ್. ಸೊ ಇದು ನಮ್ಮ ಕಾನ್ಫರೆನ್ಸ್ ಇದು ಸ್ಟ್ರಕ್ಚರ್. ಇನಾಗ್ರೇಷನಿಗೆ ನಮ್ಮದು ಬೋರ್ಡ್ ಆಫ್ ಸ್ಟಡೀಸ್ ಹೇಳಿ ಈ ಕಂಪ್ಲೀಟ್ ಇದರದ್ದು ಆರ್ಗನೈಸೇಷನಲ್ ಹೆಡ್ ಬೋರ್ಡ್ ಆಫ್ ಸ್ಟಡೀಸ್ ಅದರದ್ದು ಚೇರ್ಮನ್ ಆಗಿರುವ CA ಜೈ ಚೈರ್ಯ ಅವರು ಸೂರತ್ ಅವರು he will be the chief guest for the inaugural ceremony and the guest of honor will be CA ಕೆ ಜಲಪತಿ ನಮ್ಮದು ಸದರ್ನ್ ರೀಜನ್ ಇದು ಚೇರ್ಮನ್ ಅವರು. ಅವರ ಅಂಡರ್ 45 ಶಾಖೆಗಳಿವೆ, ಅದರಲ್ಲಿ ಮಂಗಳೂರು ಶಾಖೆಯು ಒಂದು. ಬಂಟ್ವಾಳದ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆಡು 40ನೇ ವರ್ಷದ ಸಾರ್ವಜನಿಕ ಮೊಸರುಡಿಕೆ ಉಚ್ಚಯ 2 ದಿನ ನಡೆತಂಡ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಇಲ್ಲಿಯ ಮಟ್ಟದ ನಡಪಾಯಿನ ಕಾರ್ಯಕ್ರಮಟ್ಟು ಭಜನೆ, ಪಂಚಾಮೃತ ಅಭಿಷೇಕ, ಮಹಾಪೂಜೆ, ಕ್ಷೇತ್ರದ ಅಂಗನುಡು ಶೋಭಾಯಾತ್ರೆ ನಡಪಾಯಿರು. ಬಂಟ್ವಾಳದ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆಡು 40ನೇ ವರ್ಷದ ಸಾರ್ವಜನಿಕ ಮೊಸರುಡಿಕೆ ಕಾರ್ಯಕ್ರಮ 2 ದಿನ ನಡಪಾಯಿರು. ಕೊರೋನಾ ಕಾರಣ ತಕ್ಕ ಮಟ್ಟದ ಕಾರ್ಯಕ್ರಮ ದೀದಿತ್ತೆರು. ಶ್ರೀಕೃಷ್ಣ ದೇವರಿಗೂ ಪಂಚಾಮೃತ ಅಭಿಷೇಕ ಮಲ್ತದು ಮಹಾಪೂಜೆ ಕರಿತೆರು. ಕ್ಷೇತ್ರದ ಅಂಗನಡು ಶೋಭಾಯಾತ್ರೆ, ಕರದರ್ಪಣ, ದೇವರಿಗೂ ಉತ್ತರ ಪೂಜೆ ಮಾತ ನಡಪಾಯಿರು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಲೆಕ್ಕೊಡು ರಾತ್ರಿದ ಭಜನೆ ಬುಕ್ಕ ಪೂಜೆಲ್ಲ ನಡಪಾದಿತ್ತೆರು.
ಇತ್ತೆ ಕುಡೋರ ಇನ್ನಿತ ಮಲ್ಲ ಸುದ್ದಿಲು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ಪುನೀಡಿದವರ ನೈಟ್ ಕರ್ಫ್ಯೂ ಬೊಕ್ಕ ವಾರ ಅಖೇರಿದ ಕರ್ಫ್ಯೂಲಿಡು ಕೆಲವು ಕಠಿಣ ನಿಯಮ ಜಾರಿ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ ಆದೇಶ ಒಡಿಪೋ ಜಿಲ್ಲೆಡು ಕೊರೋನಾ ಕಮ್ಮಿಯಾಯಿ ನೀಡಿದವರ ಶಾಲಾ ಕಾಲೇಜ್ ಸುರು ಮುಖ್ಯಮಂತ್ರಿಲಿನ ಜಂಟಿ ಕಾರ್ಯಂತಿರಾದು ವರ್ಗಾಯಿನ ಜಿಲ್ಲಾಧಿಕಾರಿ ಜಿ ಜಗದೀಶರೆಗ್ ಕಡಪುರದ ಕೊರ್ಪುನ ಲೇಸು ಅಟಿಲ ಗ್ಯಾಸ್ ಸಿಲಿಂಡರ್ ಬೆಲೆ 25 ರೂಪಾಯಿ ಏರ್ತೆ ಆಗಸ್ಟ್ 15 ಮಿಡಿದು ಬೊಕ್ಕ 13 ದಿನ ತೌಲೈ ಕೂಡ ಏರಾಯಿನ ಕೇಂದ್ರ ಸರ್ಕಾರ ಜನಸಾಮಾನ್ಯರ ಕಂಗಾಲ್ ಕುಡ್ಲ ಹತ್ತವರದ ಶ್ರೀಕೃಷ್ಣ ಜಯಂತ್ಯುತ್ಸವ ಸಮಿತಿದ ನಿಲೆಟ್ಟು 112ನೇ ವರ್ಷದ ಹತ್ತವರ ಮಸರುಡಿಕೆ ಉಚ್ಚಯ ಕೊರೋನಾ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಸಂಪ್ರದಾಯದ ಆಚರಣೆ ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನೆಲೆ ಇತ್ತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು